ಏನು ಟಿವಿಯಲ್ಲಿ ಕೂಡ ತಿಂಡಿಯನ್ನೇ ನೋಡುದು. ಬಾಯ್ ಇನ್ನ ಬಾಯ್ ಬಾಯ್. ಬೇಗ ಪೋತ್ ಬಾರಪ್ಪ. ಸೊ ನಮ್ಮ ಇನಿ ಏನು ಕೋಡನೆ ಪಂಡೆ ಅತ್ತೆ ಏನು ಕುಂಬ್ಳೆ ಬಾಕಿಲ್ ಪಾಡು ಜಾಗ್ರತೆ ಬೇಗ ಬರ್ಪ. ಏನು ಕೋಡೆನೆ ಪಂಡೆ ಆತೆ ನಿಕ್ಲೆಗ ಏನು ಕುಂಬ್ಳೆಗ್ ದಾಯಿಗೆ ಬತ್ನ ಏನು ಎನ್ನ ಕಡೇತ ಓಟ್ ಪಾಡ್ರೆಗೆ ಬತ್ತ ಎನ್ನ ಲಾಸ್ಟ್ ಓಟ್ ನನ್ನ ಜನ್ಮಡ ಎಂಕು ಕುಂಬ್ಳೆಡು ಓಟು ತಿಕ್ಕುಜ್ಜಿ ಕೈ ಜಾಗ್ರತದು. ಆಯ್ತಾ ಅಮ್ಮ ಇನ್ನಂಗೆ ಓಟು ಸಿಗ್ತದ ಕುಂಬ್ಳೆಯಲ್ಲಿ? ಇಲ್ಲ ಇಂಕ್ ನಾನು ಲಾಸ್ಟ್ ಓಟು ಕುಂಬ್ಳೆಡು. ಸೊ ಅಂಚ ಓಟ್ ಪಾಡ್ರೆಗೆ ಬತ್ನ ಏನ ಪೂರ ಕುಲ ಓಟು ಪಾಡೋಡೆ ಅತ್ತೆ ಅಕ್ಕುಲ್ನ ಊರುಡು ಎಲೆಕ್ಷನ್ ಮೊಬೈಲ್ ಉಂಟಾ ಪೂರ ಕುಲ್ಲ ಊರುಡು ಎಲೆಕ್ಷನ್ ಇತ್ತಂಡ ಪೂರ ಕುಲ್ಲ ಓಟು ಪಾಡೋಡೆ ಅವು ರೈಟ್ಸ್ ಉಂಡು ಅವು ಅಕ್ಕುಲ್ನ ರೈಟ್ಸ್ ಅತ್ತೆ. ಸೊ ಅಂಚ ಓಟ್ ಪಾಡೋಡೆ. ಮೊಬೈಲ್ ಬಾಕಿಯಾ ಉಂಟಾ? ಸೊ ಬಲೆ ನಮ್ಮ ಕೋಟ್ ಪಾಡ್ರೆ ಪೋಯಿ ಎಂಕುಲು ಸ್ಕೂಲ್ಗೆ ಮುಟ್ಟದ ಓಟ್ ಪಾಡ್ರಿಗೆ ಸ್ಕೂಲ್ಗೆ ಬರೋಡು ಕಾನ್ವೆಂಟ್ಗೆ. ಸೊ ನಮ್ಮ ಸ್ಕೂಲ್ಗೆ ಬರ್ತಾ ಸೊ ಬಲೆ ಪೋಯಿ ಓಟ್ ಪಾಡ್ರಿಗೆ ಪೋಯಿ ಶಾಲೆ ಬಂದೀನಿ ಓಟ್ ಹಾಕಕ್ಕೆ ಗೊತ್ತಿಲ್ಲ. ಇನ್ನ ಓಟ ಅಂಡ್ ಇನ್ನ ಅಮ್ಮನೆಲ್ಲ ಓಟ ಅಂಡ್ ತಿರ್ಸು ಆಯಿತು. ಎಂಕ್ಲು ಓಟ್ ಪಾಡ್ದಾಂಡ್ ಬಲೆ ಹೋಯ್ ಎಂಕಲ್ನ ಸ್ಕೂಲ್ ಒಂದು ಪೂರ ಎಂಕಲ್ನ ಊರ್ದಕ್ಕಲೆ ಊರ್ದಕ್ಕಲೆ ಪನ್ಲೆ ಪಾತರ್ಲೆ ಚೂರು ಇರು ಡ್ಯೂಟಿ ಡುಳ್ಳೇರಾ ಹರಿತ ಕರ್ಮ ಸೇನದ ಡ್ಯೂಟಿ ಅಂದ್ರೆ ಎಲೆಕ್ಷನ್ ಪಂಚಾಯತ್ ಲೆಕ್ಕ 8 ಗಂಟೆಗೆ ಉಂಡು 7 ಗಂಟೆ ರಾಜಿ ಗಂಟೆ ಮುಟ್ಟ ಅಂದೆ ಈಗಲ್ನ ಊಟ ಅಂಡೆ ಎಂಕ್ಲ ಊಟ ನಿನ್ನಂತದ್ದು ಬಾರಿ ಖುಷಿ ಅಂಡವ ಎಂಕ್ಲ ಉಡಿತದು ಎಲ್ಲಿ ಅದು ಈತ ಮಲ್ಲಾದು ಯೂಟ್ಯೂಬ್ ಚಾನಲ್ ಉಳ್ಳತ ಅಂದ ಮಸ್ತ್ ಖುಷಿ ನಿನ್ನಂತೂ ನಾಗ ಹಾಯ್ ಹಾಯ್ ಬಾಯ್ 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 ನನ್ನ ತಿಕ್ಕಗ ನಾನು ಅಂಜಿದ್ದೀನಿ ಬಾಯ್. ಒಂದು ಎಂಕಲ್ನ ಕಾನ್ವೆಂಟ್ ಏನು 7th ಮುಟ್ಟ ಒಂದೇ ಸ್ಕೂಲಡು ಕಲ್ತಿನ ಏನು ಒಂದೇ ಸ್ಕೂಲಡು ನರ್ಸರಿ ಹಿಡ್ದು 7th ಮುಟ್ಟ ಒಂದೇ ಸ್ಕೂಲಡು ಕಲ್ತಿನ ಏನು. ಸೊ ಮಸ್ತ್ ಮಿಸ್ ಮಲ್ಪೆ ಒಂದು ಪೂರ ಕ್ರಿಸ್ಮಸ್ಗೆ ಆ್ಯಕ್ಚುಲಿ ಈ ಒಂದು ಕಾನ್ವೆಂಟ್. ಸೊ ಐಕ್ ಮೂಲು ಕ್ರಿಸ್ಮಸ್ ಮಸ್ತ್ ಗೌಜಿಡ್ ಹಾಪುಂಡು ಒಂದು ಪೂರ ರೆಡಿ ಅಂತ ತೊಲ್ಲೆರ ಕ್ರಿಸ್ಮಸ್ಗೆ. ಏನಮ್ಮ ಎರ್ನೊಟ್ಟಿಗೋ ಪಾತೆರ ಅಂತುಲ್ಲೇರ ಒಂದು ಫುಲ್ ಒಂದು ಸ್ಕೂಲ್ ಫುಲ್ ಚೇಂಜ್ ಆತಂಡು ಇಂಚ ಇತ್ತಿಜ್ಜಿ ಏನು ಕಲ್ತ್ನ ಟೈಮಡು ಒಂದು ಪೂರ ಪೊಸತ್ತಾತಿನ ಉಂದತ್ತು ಅವೇ ಪಣಂತುಳ್ಳೆ ಏನು ಕಲ್ತಿನ ಸ್ಕೂಲ್ ಅತ್ತು. ಸೊ ಅವು ಬಿಲ್ಡಿಂಗ್ ಪೊಸತ್ತಾತಿನ ಒಂದು ಏನು ಕಲ್ತೊಂದಿಪ್ಪನಾಗ ಒಂದು ಬಿಲ್ಡಿಂಗ್ ಇತ್ತಂಡು ಬೊಕ್ಕ ಅವು ಬಿಲ್ಡಿಂಗ್ ಇತ್ತಂಡು ಒಂದುಲ ಇತ್ತಂಡು ನೆಟ್ ಏನು ಡ್ಯಾನ್ಸ್ ಪೂರ ಮಲ್ತೊಂದಿತ್ತೆ ಈ ಬಿಲ್ಡಿಂಗ್ ಒಂದು ಓಪನ್ ಸ್ಟೇಜ್ ಐಟಿ ಏನು ಡ್ಯಾನ್ಸ್ ಪೂರ ಮಲ್ತೊಂದಿತ್ತೆ. ಬರ್ತೇನೆ ಆಯ್ತಾ ಬಾಯ್.
ನನ್ನ ನನ್ನ ಇಂಕು ಮೂಲು ಓಟ್ ಪಾಡ್ರೆ ಗಿಜ್ಜಿ ಅವೇ ಒಂಜಿ ಬೇಜಾರ ಸಂಗತಿ. ಸೊ ಜನಕುಲ್ ಪೂರ ಬರೋಂತೊಲ್ಲೇರು. ಹಾಂ ಇತ್ತೆ ಚೂರು ರಶ್ ಕಮ್ಮಿ ಉಂಟು. ಮಧ್ಯಾಹ್ನ ಬೊಕ್ಕ ಸಂಜೆ ಬೈಯಾಗ ಮಸ್ತ್ ಜನ ಬರುವೆರು, ಬೊಲ್ಚರೆಲ್ಲ ಮಸ್ತ್ ಜನ ಇರ್ತೇವೆ. ಸೊ ಎಂಕುಲು ಒಂಜಿ 3 ಗಂಟೆಗೆ ಬತ್ತ ಚೂರು ಖಾಲಿ ಇಪ್ಪುಂಡತ್ತೆ. ಆಯ್ತು ಏತ್ ಚೇಂಜಸ್ ಆತಂಡು ಗೊತ್ತುಂಡೆ. ಒಂದು ಸ್ಕೂಲ್ ಏನು ಕಿಂಜ ಇಪ್ಪುನಾಗ ಒಂದು ಪೂರ ದಾಲ ಇತ್ತಜ್ಜಿ, ಒಂದು ಪೂರ ಎಂಕಲ್ನ ಒಂಜಿ ಬಿಲ್ಡಿಂಗ್ ಇತ್ತಂಡು. ಬೊಕ್ಕ ನಾನೊಂಜಿ 3 ಬಿಲ್ಡಿಂಗ್ ಇತ್ತಂಡು ಇಂಚಿ ಸೈಡ್ದ ಬಿಲ್ಡಿಂಗ್. ಬೊಕ್ಕ ಒಂದು ಪೂರ ಪೊಸತ್ತಾತಿನ. ಮೂಲ್ಪುರ ಏನು ಗೊಬ್ಬು ಅಂತಿತ್ತೆ, ಒಂದು ಜಾಗಡು ಏನು ಕಿಂಜಪ್ಪನಾಗ ಗೊಬ್ಬು ಅಂತಿತ್ತೆ. ತುಲೆ ಒಂದು ಜಾರು ಬಂಡಿ ಒಂದು ಪೂರ ಮೂಲ ಅಂಗನವಾಡಿ ಇತ್ತಂಡು, ಅವು ಪೂರ ಪೋಂಡು ಇತ್ತೆ ಇಜ್ಜಿ ಪೂರ ಚೇಂಜ್ ಆಗ್ತಂಡತ್ತೆ. ನನ್ನದು ಯೂಟ್ಯೂಬ್ ಉಂಟು. ಹಾಂ ಥ್ಯಾಂಕ್ ಯು. ಗುಡ್. ಸ್ಟ್ರಾ ಬೇಕು? ಸ್ಟ್ರಾ ಉಂಟಾ? ಅಯ್ಯೋ ಬಿತ್ತು. ಥ್ಯಾಂಕ್ ಯು. ಎಲ್ಲ ವಿಡಿಯೋ ಮಾಡೋದು. ಒಳ್ಳೆ ಸ್ವೀಟ್ ಇತ್ತಾಯ್ತಾ? ಒಳ್ಳೆ ಸಿಹಿ ಇತ್ತು. ಸೊ ಹಾಯ್ ಫ್ರೆಂಡ್ಸ್, ನಮ್ಮ ಓಟ್ ಪಾಡ್ದು ಇಲ್ಲಗ ಬತ್ತಾಂಡು ತುಲಿನ ಓಟ್. ಸೊ ಓಟ್ ಇಪ್ಪುನಾಗ ಪೂರ ಕುಲ್ಲ ಓಟ್ ಪಾಡೋಡು ದಾಯಿಗ ಪಂಡ ಓಟ್ ನಮ್ಮ ಹಕ್ಕು, ಪೂರ ಕುಲ್ನ ಹಕ್ಕು ಓಟು. ಸೊ ಏರ್ಲ ಮಿಸ್ ಮಲ್ಪರೆ ಬಲ್ಲಿ ಓಟ್ ಇತ್ತಂಡ ಕೆಲವರು ಬೇತೆ ಊರುಡು ಸೆಟಲ್ ಆತಿನಕುಲು ಇಪ್ಪುವೆರು. ಜಾಬ್ ತಿಕ್ಕುತು ಬೇತೆ ಊರು, ಬ್ಯಾಂಗ್ಳೂರು, ಮೈಸೂರು ಅಂಚ ಪೂರ ಪೋತಿಪ್ಪುವೆರು. ಸೊ ಅಕುಲ್ ಪೂರ ಬತ್ತತ್ತು ನೀವು ಓಟ್ ಪಾಡುವೆರು. ಸೊ ಅಂಚ ಅವಳು ತಿಕ್ಕದೇರು ಕೆಲವರು ಬ್ಯಾಂಗ್ಳೂರು ಡಿಪ್ಪುನಕುಲು ಪೂರ ಎಂಕಲ್ನ ಇಲ್ಲದಲ್ಪ ದಕುಲು ಬ್ಯಾಂಗ್ಳೂರು ಉಪ್ಪುವೆರತ್ತೆ. ಅಕುಲ್ ಪೂರ ತಿಕ್ಕದೇರು ಪಾತೆರ್ದೇರು ಮಸ್ತ್ ಖುಷಿ ಅಂಡ್. ಅಂಚ ಪನುಂಟು ದಾದ ಎನ್ನ ಅಮ್ಮ ಅವಳು ಕಾಫಿ ಮಲ್ತೊಂದುಲ್ಲೇರು. ಕಾಫಿ ಪರೋಡು ಅಮ್ಮನ ಕಾಫಿ ಆಂಡೆ ಕಾಫಿ ಓಲೊಳ್ಳೇರು. ಓ ಮೂಲೊಳ್ಳೇರ? ಹಾ ಏನು ಬನ್ನಾಗ ಪಪ್ಸ್ ಕೊಣರ್ತೆ. ಓ ಚಿಪ್ಸ್ ಕೊಳ್ತಾನ. ಇನ್ನ ಫೇವ್ರೆಟ್ ಬಾಳೆಕಾಯಿ ಚಿಪ್ಸ್ ತೂಲೆ ಕಾಫಿಗೂ. ಬೊಕ್ಕ ದಾಲೆ ಇಜ್ಜಿ ದಾಂಡಲ ಇತ್ತಂಡ ಕೂಡ ವಿಡಿಯೋ ಮಲ್ಪುಗ. ಸೊ ಇನ್ನಿತ ವಿಡಿಯೋ ಉಂಡೆ. ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ ಪಂತು ಈ ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್ ಬಾಯ್.